कुंभाय नमः मीनाय नमः शक्तावनं समर्पयामि ब्राह्मण्ये नमः माहेश्वरे नमः कौमार्ये नमः विष्णुवे नमः कौमार्ये नमः वैष्णाय नमः इंद्राण्ये नमः चामुण्डाय नमः सप्तमा प्रणपूजां समर्पयामि प्रजापतये नमः सत्यविक्रमाय नमः ओं सत्यसिद्धाय नमः ओं सत्याच्युताय नमः ओं सत्यवीराय नमः ओं सत्यबोधाय नमः ओं सत्यधर्माय नमः ओं सत्यग्रहाय नमः ओं संतष्ठाय नमः सत्यवराहाय नमः परायणाय नमः ओं पूर्णाय नमः ओं सत्यौषधाय नमः ओं शाश्वताय नमः ओं प्रवर्धनाय नमः ओं विभवे नमः ज्येष्ठाय नमः ओं श्रेष्ठाय नमः ओं विक्रमणे नमः ओं धनन्वे नमः ओं सत्यमेधाय नमः ओं सत्यदेशाय नमः ओं सत्यकृतवे नमः सत्यकलाय नमः सत्यवत्सलाय नमः सत्यवसवे नमः ओं सत्यमोदाय नमः ओं रुद्राय नमः ओं ब्रह्मणे नमः ओं सत्यमृताय नमः सत्यवेदांगाय नमः सत्यचतुरात्मने नमः सत्यभोक्त्रे नमः ओं शुचये नमः सत्यार्चिताय नमः सत्येन्द्राय नमः सत्यसंगराय नमः सत्स्वर्गाय नमः ओं नियमाय नमः वेदाय नमः वेद्याय नमः ओं पेयुषाय नमः ओं मायाय नमः पालकाय नमः ओं स्थिराय नमः ओं सत्यौषधाय नमः ओं दिक्पालकाय नमः सत्यधनुर्धराय नमः सत्यंबुजाय नमः सत्यवाक्याय नमः सत्यगुरवे नमः जन्म जन्मांतरानिला तांजानवे संदे प्रक्षामदे पापात्मभवसंभवात्मानम् अन्यथा शरणं नास्ति च सदमे विदा तस्माद्भावेन रक्षलक्ष्यवाक्येन यन्मया भक्तत्वेन परत्रस्पञ्जनं मया भक्तन्वया भक्तिहीनं जयाय मन्त्रेण जनात्मारामतः दुर्गमे शिवे गौरे सत्यभर्वे सर्वमङ्गलमाङ्गल्ये शिवे सर्वार्थसाधिके शरण्ये त्र्यम्बके देवी नारायणे नमोऽस्तुते ओम गुरुब्रह्मा गुरुविष्णु ओम गुरुदेव महेश्वरा गुरु साक्षात् परमेश्वरे गुरुवे नमः ओम एकदो निमिषारण्ये विषया शवनकाधया यप्रजन्मने सर्वे लोकापुराणो कृतेन तपदं किं प्राप्यते भात्यं फलं तस्मं भोक्तामे करस्य महामने श्रुतवाच नारदं धनुष्टोऽप्रां कमलापदे सुरश्रेष्ठा समाहिता एकदो नारदा योगे प्रारब्धायोन समत्पन्नं पच्यन्ते पापगं भवे तस्सरं क्षमानाते लघवस्ते तद्वदा शोधमित्तं चेरा गोधमच्च चूर्णकम् अभावे शालिचूर्णं वा शर्करहुडं तदा सपादं सर्वक्षाणे चैकृत्य निवेदयत् विप्रया दक्षिणा ददाते जना ततश्च बन्धवे साधु विप्राच प्रतिभोजयत् सपादमुख्या नृत्यगीतादिकञ्जरे ततश्च गृङ्गे सत्यनारायणस्मरणं चतुर्वश्च कृतौ अगत्यादिमद्यतपाररम् उद्यापनं कृतेन सम्पूर्णफलदायकम् इति मनशानां वाञ्छितसिद्धये विशेषतः कलियुगे भगवद्गीता स्कन्दपुराणे निर्वाकाण्डे सत्यानन्दकथायां प्रथमा लक्ष्मी श्रीमन्नारायण कृष्णार्पणमस्तु भगवान् प्रभावत तद प्रवृत्तिकाले च मातृव्रतं कृतं वैकाशं संत्याप्य विप्रस्थङ्क्रमागता तृष्णया पीडितात्मा विप्रं कृतं हृद प्रणिपत्याद्यं ब्रह्म
प्रणिपत्यादिं कृत्याददा काष्ठञ्चन्त्या विप्रस्य ग्रमागत कृष्णया पेडितात्मा विष्णुप्रदं कृतं प्रणिपत्यादिं प्राकिमदं कृतत्वया कृते जलाप्नेते फलाप्नोति विस्तनो प्रभो विप्रवाच सत्यनारायण सेद्यं सर्वेच्युतप्रदौ काष्ठमूलञ्चादिगुणं प्राप्तवानसौ ततः प्रसन्न हृदया समग्नं गतये फलं शर्करागुणोदयजागुदमत्यचूर्णकम् धूमाग्राबन्देवं दृश्यामि विश्वामित्रदेवी गायत्री परमात्मा देवता दर्शनां ज्योते शुक्लस्तदे देवानं प्रभाकर महातेज दीपं दर्शयामि शरण्ये त्र्यंबके देवी नारायण नमोस्तुते त्वामग्निमृणरुचिताम् ओम त्वामग्निमृणरुचिताम् तपस्वा जलयन्ते कर्मवले सुरष्टां दुर्गां देवीं शरणमं प्रपद्ये गुरुभ्यो नमः गंगणपतये नमः हर शंभो विश्वेशमरवल्लभ ಶಿವಶಂಕರ ಸರ್ವಾತ್ಮ ನೀಲಕಂಠ ನಮೋಸ್ತದೆ ಗ್ರಾಮ ದೇವರ ಅಂಚಿತ್ರ ಮಹಾಗಣಪತಿ ದೇವರನ್ನ ಪ್ರಾರ್ಥನೆ ಮಾಡ್ತದೆ ಕ್ಷೇತ್ರದ ಆರಾಧ್ಯ ದೇವರಿ ಸೀಮೆದ ಆರಾಧ್ಯ ದೇವರ ಅಂಚಿತ್ರ ಸೋಮನಾಥ ದೇವರನ್ನ ದಿವ್ಯ ಚರಣ ಸಾಷ್ಟಾಂಗ ಅಡ್ಡ ಬರಂದು ಕೊರಗಜ್ಜ ಗುಳಿಗಜ್ಜ ಸೇವಾ ಸಮಿತಿ ಆಶ್ರಯ ಕಾಲೋನಿ ಕುಂಪಲ ಮಹಿಳಾ ಸಮಿತಿ ಅದೇ ಆ ಸಮಿತಿದ ಪಂಚಂತಾಯ ಧರ್ಮ ದೇವತನ ಮಾದ ದುಮ್ಮುದಿ ಒಂದು ಬೆಳ್ಳಿ 25ನೇ ವರ್ಷನೇ ದಿಂಜಂತಿನ ಶುಭ ಸಂದರ್ಭ ಬೆಳ್ಳಿ ಸಂವತ್ಸರದ ಒಂಜಿ ಶುಭ ಸಂದರ್ಭದ ಮಾಡಲ ಗ್ರಾಮದ ಮಾಗಣ ದೇವರನ ಪ್ರಾಣಸ್ತುತಿ ಮಾಡ್ತದೆ ಇನ್ನದಿದ್ದ ನೋಡು ಆದಿ ದಂಪತಿ ಆದಿ ಮಾತಾಪಿತರ ಸ್ವರೂಪವಾಂಚಿತ್ರ ಲಕ್ಷ್ಮೀ ಶ್ರೀಮನ್ನಾರಾಯಣ ದೇವರನ್ನು ಋತನ ಮಲ್ತದೆ ದೇವರಿಗೆ ಐನ ಅಧ್ಯಯನ ಓದುದು ಪೂಜೆ ಮಲ್ತದ ವಿಶೇಷವಾದ ಭಕ್ತಿ ಪುರಸ್ಸರವಾದ ದೇವತಾ ಸತ್ಕರ್ಮ ಅಂತ ಕಲಿಯುಗ ವಿಶೇಷನ ಫಲನ ಕೊಡ್ತಾರೆ ಅಂತ ಮಾಡ್ತಾರೆ ಅಂಜನೆ ಸತ್ಯ ಪಂಡ ಲಕ್ಷ್ಮೀ ದೇವಿ ಸಂಪತ್ತದ ಅಧಿಪತಿ ದೇವಿ ನಾರಾಯಣ ಪಂಡ ವಿಷ್ಣು ದೇವರು ಜಗದಾದಿ ಮಾಯರ್ದು ಬ್ರಹ್ಮ ವಿಷ್ಣು ಮಹೇಶ್ವರ ಪಂಪಿನ ತ್ರಿಮೂರ್ತಿ ಸೃಷ್ಟಿ ಮಂತ್ರ ಚಿತ್ರ ಈ ಕಲಿಯುಗದ ಕಾಲಡು ಆಚಾರ ವಿಚಾರ ಮಡಿ ಮೇಲೆ ಒಂಚೂರು ಕಮ್ಮಿ ಅಂಡಲ ಏಕ ಮನಸ್ಸುಡು ನಿಷ್ಕಲ್ಮಶವಾದ ಮನಸ್ಸುಡು ಋತಮಲ್ಪನ ಪೂಜೆ ಕೆಂಡಗ ಅವು ಸತ್ಯನಾರಾಯಣ ವೃತಾಚರಣೆ ದಯ ಕೆಂಡಗ ಸತ್ಯನಾರಾಯಣ ವೃತ ದಯ ವಿಶೇಷ ಅಂತ ಕೆಂಡಗ ಬಡವೆ ಬಲ್ಲಿದೆ ಪಂಪಿನ ತಾರದನ್ನ ದೇವರಿಗೆ ಓಲಜ್ಜಿ ದಯ ಕೆಂಡಗ ದೇವರು ಒಂಜಿ ಪೂಜೆ ಎಂಜ ಮಾಡ್ತಾರೆ ಬಂಡಗ ಯಸ್ಮಿನ್ ಕಸ್ಮಿನ್ ದಿನೇ ದಿನೇ ಭಕ್ತೃ ಶುದ್ಧ ಸಮನ್ವಿತಾಂದು ಒಂಜಿ ಸತ್ಯನಾರಾಯಣ ಪೂಜೆ ಮಲ್ಪನಗ ನಿಷ್ಕಲ್ಮಶವಾದ ಮನಸ್ಸುಡು ಮಲ್ಪಡೆಗೆ ಭಕ್ತಿಡು ಮಲ್ಪನ ಪೂಜೆ ಆಚಾರ ವಿಚಾರ ಮಡಿ ಮೇಲೆ ಚೂರು ವ್ಯತ್ಯಾಸ ಅಂದಲ್ಲ ನಿಖಿಲ್ ಭಕ್ತಿಡು ಕೊನ್ನ ಪೂಜೆಯನ್ನು ಸ್ವೀಕಾರ ಮಲ್ಪನ ಪೂಜೆ ಬಂಡಗ ಕಲಿಯುಗಡು ಸುಲಭ ರೀತಿಯ ಮಲ್ಪನ ಪೂಜೆ ಸತ್ಯನಾರಾಯಣ ವೃತಾಚರಣೆ ಇನ್ನಿತ ಬೆಳ್ಳಿ ವರ್ಷ ಸಂಭ್ರಮದ ಸದುದ್ದೇಶದ ಸತ್ಯನಾರಾಯಣ ಪೂಜೆಯನ್ನು ಪ್ರಾರಂಭ ಹೊಲ್ತಾ ಮುರಣಿ 7 ತಾರೀಕಿಗೆ ಅದೇ ಗಣಪತಿ ಹೋಮ ನಡತಂದು 7 ತಾರೀಕು ಗಣಪತಿನ ಆ ದೇವರನ್ನ ಮೆಚ್ಚಿಸಾದೆ ಗಣಪತಿ ಆದಿಡೆ ಪೂಜೆನ ಗಣಪತಿನ ಹೋಮ ಹೊಲ್ತಾ ಈ ಸತ್ಯನಾರಾಯಣ ಪೂಜೆ ಬಂಡಗ ಈ ಎಂಚ ಪ್ರಾರಂಭ ಕೇಂಡಗ ಏಕದೋ ನೈಮಿಷಾರಣ್ಯ ಋಷಯ ಶವನಕಾದಯಾನಂಜ ಒಂಜಾನಂಜಿ ಕಾಲಡು ನೈಮಿಷಾರಣ್ಯ ಪಲ್ಪಿನ ಒಂಜಿ ಸುಂದರಮಾನ ಕಾನನಿತ್ತಿದೆ ಕಾನನ ಬಂಡ ಕಾಡು ಈ ನೈಮಿಷಾರಣ್ಯ ಪಲ್ಪಿನ ಕಾಡುದಾಯ ಪದರ ಬರ ಕಾರಣ ಬಂಡಗ ದುಂಬುದ ಕಾಲಡು ಋಷಿವರಿಯರಿ ಮಹರ್ಷಿಗಳ ಮಾತ ಬಸ್ತು ಜಪದ ಯಾಗ ಮಲ್ತೊಂದಿತ್ತೇನೆ ಅವಳು ದುಷ್ಟದಾನವರು ಪಂಡಲ ಕಲ್ಪೇರು ಶುರು ಮಲ್ತಾರೆ ಬಂಡ ರಾಕ್ಷಸರ ಪ್ರವೃತ್ತಿ ಬಂಡಾಗ ದುಷ್ಟದಾನ ಮಲ್ಪನ ಪ್ರವೃತ್ತಿ ಆತನ ಮಹಾವಿಷ್ಣು ದೇವರ ಪೋದು ದೂರನು ಕೊರಿಯರಿಗೆ ಮಹಾವಿಷ್ಣು ದೇವರ ಪಂಡರಿಗೆ ಎನ್ನ ಸುದರ್ಶನ ಒಂಜಿ ಚಕ್ರಕ್ಕೆ ಪೂಜೆ ಮಲ್ಪರೆ ಆ ಸುದರ್ಶನ ಚಕ್ರನ ಓಳು ದಕ್ವೆನ ಆ ಚಕ್ರಪೂರ್ಣ ಆ ಸ್ಥಳಕ್ಕೂ
ಎಡ್ಡೆ ಒಂಜಿ ಪುದರ ಶ್ರೀದರ್ಶನ ಚಕ್ರ ಮಹಾವಿಷ್ಣು ದಕ್ಕೆರಿಗೆ ಅವು ನಿಮಿಷಾಂಬಾ ಪನ್ನನ ಕಾಡಿನ ಪೊರುಡು ಅವೇ ಕರಿದು ಮಂಗಳಾದೇವಿ ಪಂಪಿನ ಮಂಗಳೂರು ಒಂದು ಮಂಗಳಾದೇವಿ ಪಂಪಿನ ಮಂಗಳದೇವಿ ನೆಲೆ ಆಯ್ದ ಸ್ಥಳನು ಮಂಗಳಾದೇವಿ ಎಂದು ನಮ್ಮ ವರ್ಣನೆ ಮಾಡ್ತಾ ಅಂಚನೆ ನೈಮಿಷಾರಣ್ಯ ಪಂಪಿನ ಒಂಜಿ ಸುಂದರಮನ ಕಾನನಾದ್ಕೊಂಡು ಅವಳು ಶಾವದ ಋಷಿಗಳು ತಪಸ್ಸನ ಮಾಡ್ತಾರೆ ಋಷಿಯರು ಅವರು ತಪಸ್ಸು ಮಾಡ್ತಾರೆ ಪ್ರಶಾಂತ ನಿರ್ಮಲ ಜಾಗಿತ್ತು ಋಷಿಗಳು ತಪಸ್ಸು ಮಾಡ್ಕೊಳ್ಳಿ ಇಂಜನೆ ತಪಸ್ಸು ಮಾಡ್ತದೆ ಕೃತಾತ್ರೇನಾಂತ ದ್ವಾಪರ ಪಂಪಿನ ಹಲಯುಗ ಸಂದುಕೊಂಡು ಒಂಜಿ ದಿನ ನೇಮಿಷಾರಣ್ಯ ಭಾಷೆ ಅಂತ ಸೂತಪುರಾಣ ಶೌನಕಾರ್ಯಕ್ಕಲು ಯೋಚನೆ ಒಪ್ಪಿಗೆ ಕೃತಾತ್ರೇತಾಂತ ದ್ವಾಪರ ಪಂಪಿನ ಕಲಿಯುಗೊಟ್ಟು ಮಾನವನ ಧರ್ಮ ಜಾಗೃತವಾದ ಸುಲಭ ರೀತಿಯ ಮಲ್ಪನ ಪೂಜೆ ಬಡವೆ ಬಲ್ಲಿದೆ ಸಿರಿವಂತೆ ಬನ್ನ ತಾರತಮ್ಯ ಅಧ್ಯತೆ ಋತ ಮಲ್ಪನ ಋತವಾಳ ಉಂಡ ಪನ್ನದು ಯೋಚನೆ ಮಾಡ್ತಾರೆ ಯೋಚನೆ ಮಾಡ್ತಾ ಅವೈತ ಹಲಸ ಸಂದುಕೊಂಡು ನನ್ನ ಇಂಚನೆ ಯೋಚನೆ ಮಾಡ್ತಂದುಕೊಂಡೆ ಪರಿಹಾರದ ಕುಜಿ ನಿಮಿಷ ಬಂಡ ಸೂತ ಪುರಾಣಿಕರ ಸರ್ವಭೇದ ಕರತಾಲ ಮಲಕಮಂತೆ ಚಿತ್ರ ಸೂತ ಪುರಾಣಿಕಲೆತ್ತದೆ ಕೆಂಡರಿಗೆ ಆತನ ಸೂತ ಪುರಾಣಿಕರ ಬಂಡರಿಗೆ ಈ ಸತ್ಯನಾರಾಯಣ ವೃತ್ತಾರ ವೈಟ್ ಬರ್ಪಣ ಕೆಂಡಗ ಸ್ಕಂದ ಪುರಾಣ ಬರ್ಪಂಡು ದೇವಿ ಮಹಾತ್ಮೆ ಬಂಡನ ದುರ್ಗಾ ಪರಮೇಶ್ವರ ಸೇವಾ ಪ್ರಸಾದ ಬಂಡಗ ಸೇವಾ ಬಂಡಗ ಸ್ಕಂದ ಮಾರ್ಕಾಂಡ ಪುರಾಣ ದೇವಿ ಮಹಾತ್ಮೆ ಬರ್ಪಂಡು ಶಿವಪುರಾಣ ವಿಷ್ಣು ಪುರಾಣ ಗರುಡ ಪುರಾಣ ವೇದ ಪುರಾಣ ಬೇತ ಪುರಾಣ ಉಂಟು ಈ ಸತ್ಯನಾರಾಯಣ ವೃತ್ತ ಪಂಡ ಸ್ಕಂದ ಪುರಾಣ ಬರ್ಪಣಿಗೆ ಒಂಜಿ ದಿನ ಸೂತ ಪುರಾಣಿಗಳೆತ್ತು ತನ್ನ ಕೈತಡಲೆತ್ತು ಶೌನಕಾರ ಋಷಿಗಳು ಪ್ರಶ್ನೆ ಪಾಡ್ಯರಿಗೆ ಸರ್ವವೇದ ಪಾರಂಗದ ಮಲ್ತನಾರೇರಿ ಪಾಂಡಿತ್ಯನ ಪಡೆಯನಾರೇರಿ ಆ ಪಂಡ ಇಂಕೊಂಜಿ ಜಿಜ್ಞಾಸೆ ಪುಟ್ಟದುಂಡು ಕೃತಾತ್ರೇತಾಂತ್ಯ ದ್ವಾಪರ ಕಲಿಯುಗ ಮಂಪಿನ ಗೊಟ್ಟು ಮಾನವನ ಧರ್ಮ ಜಾಗೃತ ಅವಡಂದಂಡ ಇಷ್ಟಾರ್ಥನ ಪಡೆಯೋಡಂದಾಂಡ ಕಷ್ಟಗಾರ್ಪಣ್ಯ ದೂರ ಮಲ್ಪಡಂಡ ವಾ ಋತನ ಮಲ್ತಂಡ ಸಾಧ್ಯ ಸ್ವಾರ್ಥ ಸೂತ ಪುರಾಣಿಕರ ಬಂಡರಿಗೆ ಆತನ ಸೂತ ಪುರಾಣಿಕರ ಬಂಡರಿಗೆ ಇರೆಗೊಂಜಿ ಕತೆ ಪಂಪೆ ಏರ್ನ ಕತೆ ಅಖಿಲಾಂಡ ಕೋಟಿಯಾದಿ ಬ್ರಹ್ಮಾಂಡ ನಾಯಕನಾದಿ ಜಗದಾದಿ ಮಾಯರ್ದೆ ಸೃಷ್ಟಿ ಮಲ್ತನ ತ್ರಿಜ ಮೂಜಿ ಜನ ಬಣ್ಣಗ ಬ್ರಹ್ಮ ವಿಷ್ಣು ಮಹೇಶ್ವರೇ ಪಂಪಿನ ತ್ರಿಮೂರ್ತಿ ಸೃಷ್ಟಿ ಮಲ್ತನ ವಿಷ್ಣುನ ಕಥೆನ ಪಂಪೆ ಸವಧಾನ ಚಿತ್ತನು ಕೇನಡು ಪಂಡದು ಸೂತ ಪುರಾಣಿಕರು ಶೌನಕಾದಿ ಋಷಿಕಲು ಪ್ರಶ್ನೆ ಒಂಜಿ ಕಥೆನ ಬಣ್ಣ ಪ್ರಾರಂಭ ಮಾಡ್ತಾರೆ ದುಡ್ಡು ನಂಗೆ ಜೀವನ ಬೋಡಂದಂಡ ದುಡ್ಡು ಪ್ರತಿಯೊಂದು ಮನುಷ್ಯಗೆ ಬೋಡಂದಂಡ ಘನ ಸಂಪ್ರಾಪ್ತಿ ಬೋಡು ಸೌಭಾಗ್ಯವತಿ ಬಂಡ
ಮಾಂಗಲ್ಯ ಭಾಗ್ಯ ಮುತ್ತೈಸಿ ಭಾಗ್ಯ ಅಪಂಡ ನಮ್ಮ ಪನ್ನೊಳಿ ಸಂಸಾರ ಕಾಸು ಕೂಡುವ ಕಟ್ಟದೇ ಇದು ಒಂಜಿ ಇಲ್ಲು ಕಟ್ಟಿ ಅಲ್ಲಾಪುಜಿ ಒಂಜಿ ಪೊಸತ್ನ ಮದುವೆ ಅಲ್ಲಾಪುಜಿ ಮದುವೆ ಮಾಡಿ ನೋಡು ಮನೆ ಕಟ್ಟಿ ನೋಡು ಅಪಂಡ ಈ ಸತ್ಯನಾರಾಯಣ ತನ್ನ ಭಕ್ತಿಡು ಮಾಡ್ತಾರಂದ ಸೌಭಾಗ್ಯವತಿ ಆಪನ ಭಾಗ್ಯ ಬರ್ತೀನಿ ಆಣಗವಾಡು ಪಂಡಗವಾಡು ಸಂತತಿಗರಂ ಪುತ್ರ ಸಂತತಿಯರೇ ಪ್ರಾಪ್ತಿ ಆಗ ಆ ಪುತ್ರ ಸಂತತಿ ಕೊರ್ಪಣ ದೇವರ ಬಂಡಗ ನಮ್ಮ ಭಕ್ತಿಡು ಪರಕ್ಕೆ ಬಂಡ ಸತ್ಯನಾರಾಯಣ ಸಂತತಿ ಕೊರ್ಪಣ ದೇವರ ಸತ್ಯ ಆಡಿದೆ ಅಪಂಡ ಈ ಪೂಜೆನ ಮಲ್ತದೆ ಏರಾಂಡ ಎಡ್ಡಾಯನ ಕಥೆ ನೋಂಡ ಆ ಕಥೆಲ ಉಂಡು ಐಕೊಂಜಿ ಕಥೆ ಬಂಪೆ ಕಾಶಿ ವಸನಕ್ಕಿಲ ಕಾಶಿ ಪನ್ಪಿನ ಒಂಜಿ ಬ್ರಹ್ಮ ಕ್ಷತ್ರಿಯ ಶೂದ್ರ ವೈಂಶ ಪನ್ಪಿನ 5 ಜನ ಕಥೆನ ಈ ಸತ್ಯನಾರಾಯಣ ಬರ್ಕೊಂಡು ಐಕ್ಯ ಪನ್ಪಿನ ಪ್ರಥಮ ದ್ವಿತೀಯ ತೃತೀಯ ಚತುರ್ಥ ಪಂಚಮ ಕಥೆ ಐಟ್ ಬರ್ಕೊಂಡು ಐಟೆ ಒಂಜಿ ಬ್ರಾಹ್ಮಣೋತ್ತಮ ಕಥೆ ಪ್ರಾರಂಭ ಬರ್ಕೊಂಡು ಕಾಶಿ ರಾಜ್ಯ ಪನ್ಪಿನ ಒಂಜಿ ರಾಜ್ಯಡು ಬಡ ಬ್ರಾಹ್ಮಣರಿತ್ತರಿಗೆ ದಿನಾಲ ಭಿಕ್ಷಾಟನ ಹೋದಾರನ ಜೀವನ ಪೋಣದಿತ್ತನು ಒಂಜಿ ದಿನ 2 ದಿನ 3 ದಿನ ಪೊಂಡ ಕೊರುವೆರು ಏಪಲ ಪೊಂಡ 2 ಕೊರ್ಪೆರ ಇಚ್ಚಿ ಅಂಡ ನಟ್ಟೆರ ಒಂದು ಉಪಾಯ ಇಜ್ಜಿ ದೇಹದ ಶಕ್ತಿ ಇಜ್ಜಿ ನಡಪೆರ್ತಿರ್ಜಿ ಏನಾಂಡ ಕೊರ್ನೆಟ್ಟಾರಿಗೆ ಜೀವನ ಪೋಣದಿತ್ತನು ಇಂಚನೆ ಪೋಂದು ಪನಗ ಶ್ರೀಮನ್ನಾರಾಯಣ ದೇವರ ಸನ್ಯಾಸಿ ರೂಪೆ ಆದ ಎದುರು ಬರ್ಪೆರಿಗೆ ಅಂದ್ರೆ ಬ್ರಾಹ್ಮಣೋತ್ತಮರೇ ಇರಿಗೆ ತಿಂಚೆ ಕಷ್ಟದಾದ ಆತನ ಪಂಪರಿಗೆ ಸತಿಯೇ ಸರ್ವಧರ್ಮ ಅಂದ್ರೆ ಕೈಪತ್ತ ಬರ್ತೇನೆ ಬಡದೊಳ್ಳೆರು ಜೋಕ್ಳುಳ್ಳೆರು ಮುಕ್ಕಳ ಕಷ್ಟ ಮುಕ್ಕಳ ಸಾಂಕೊಡಂದಂಡ ಭಿಕ್ಷಾಟನೆ ಬಿಡ್ದೆ ಬೇತೆ ಅನ್ಯ ದಾರಿ ಅಜ್ಜಿ ಸಾಧಿ ಅಜ್ಜಿ ಅಪ್ಪಂಡ ಅಕ್ಕಲು ಕೊನ್ನ ಕಾಸದ ಹೆಂಗೆ ಜೀವನ ಬೋಣ ಓ ಪೂಜೆ ಮಲ್ತನ ಬ್ರಾಹ್ಮಣೋತ್ತಮ ಇಲ್ಲ ಆಯ್ತು ತೋಜು ಅಡೆ ಪೋಪೆ ಹೋದಾನಗ ಅವಳು ಸತ್ಯನಾರಾಯಣ ಪೂಜಾ ಒಂದುಂಟು ಸಂತೋಷ ಅಂಡಾಗಿ ಬಡ ಬಾಜಲ್ ಮಾಜು ಬೋಯ್ಲ ಕಾಣ್ ದಾಯಪಣ್ಣಗ ಆತು ದೇವನಂತ ಭಯಭಕ್ತಿ ನಂಗೊಂಜಿ ಉತ್ಸವನ ಜಾತ್ರೆನದಾಲ ಎಡ್ಡ ಒಂಜಿ ಏಕಾಗ್ರದಂಗೆ ಎಡ್ಡ ಪ್ರೀತಿ ವಾಸ ಪ್ರೀತಿ ಇರ್ತದ ನಂಗೆ ಬಡ ಬಾಜಲ ಪಡ್ತಾರೆ ಹೆಚ್ಚ ತಲೆಗೆ ಹೋಗುಜಿ ಅಪಂಡ ಅದಕ್ಕೆ ಅವಳು ಬಡ ಬಾಜಲ ಮಾತ ಊರ ತಲೆಗೆ ಹೋಗಿ ಪೂಜೆ ಮಾತು ದೂಬೆ ಭಟ್ರು ಪ್ರಸಾದ ಕೊರ್ಪೇರು ಕೊರ್ತಾನಗ ಬ್ರಾಹ್ಮಣೋತ್ತಮ ಕೇಳಿಗೆ ಇಂದು ವಾರುತ ಸ್ವಾಮಿ ಅಪಂಡ ಒಂಜಿ ಸಮಯ ಕಷ್ಟೊಡಿತೆ ದೇವರೇ ಕಣ್ಣು ಪುಳಾಯರು ಇಂದನೆ ಸತ್ಯನಾರಾಯಣ ಪೂಜೆ ಎಂದು ಪಂಪೇರು ಏರಿಂದನೆ ಭಕ್ತಿ ಶುದ್ಧರ ಆಚಾರ ಮಲ್ತದ ಕೇವಲ ನಮ್ಮ ಉದ್ದೇಶಕ್ಕೋಸ್ಕರ ಮಲ್ಪರವಲ್ಲಿ ದೇವರನ್ನ ಒಂಜಿ ಬೇಡಿಕೆಯನ್ನು ಪಂಪೇರ ತನ್ನ ಯಾನ ಅವ್ವಾಂಡ ಕೊರ್ಪೆ ಕೆಲವರಿಗೆ ನಿಂಡು ಅಂಚಾಂಡ ಕೊರ್ಪೆ ಇಂಚಾಂಡ ಕೊರ್ಪೆ ದೇವರ ಬೇಡಿಕೆ ಲಪ್ಪುನ ದೇವರನೇ ಅಂಚ ಬಣ್ಣಿರಬಲ್ಲಿ ದಾಯಕಂಡಗ ನಮ್ಮ ದೇವರೇ ಎಡ್ಡೆ ಮಲ್ಪಲೆ ನಮ್ಮ ಒಂಜಿ ಕಾರ್ಯಕ್ರಮ ಒಂಜಿ ಪೂಜೆ ಮಲ್ಪಡ ಮನಸ್ಸು ಭಾವನೆ ನಂಗೆ ಬಣ್ಣನ ದೇವರ ಕೊರ್ಪೆರಿಗೆ ಹಾಗೆ ಅವಳು ಪ್ರಸಾದ ಮತ್ತು ಕೊಡ್ತಾನೆ ಕೆಂಡರಿಗೆ ಅಪ್ಪಣ್ಣ ಇಂದು ಸತ್ಯನಾರಾಯಣ ತಾನು ಬಂತು ಎಂಕಲ ಬಾರಿ ಕಷ್ಟಡುಳ್ಳೆ ಅಡವಿಗೆ ಹೋದು ಒಂಜಿ ಕಟ್ಟ ಕಣಕಳದು ಜೀವನ ಪೋಡಂದಿತ್ತು ಅಪ್ಪಂಡ ಇಂಕಲ ದೇವರಿ ಅನುಗ್ರಹ ಆಯರಂದಂಡ ಯಾನ್ಲ ಸತ್ಯನಾರಾಯಣ ಪೂಜೆ ಕೊರ್ಪೆ ಅಂದ್ ಬಂಡರಿಗೆ ಕನಕನ ಕಟ್ಟಂದು ತುಂಬೊಂದು ಪೇಂಟೆಗೆ ಹೋಯೆ ಏಪಲ ಒಂಜಿ ಕಟ್ಟ ಪುಬಡೇ ಬಂಗಡು ಆ ನೆಡ್ಡೆ ವ್ಯಾಪಾರ ಆರಿಸಿಬಂಡಿ ದಾಯಪಣ್ಣ ವಿಷಯ ಶ್ರೀಮನ್ನಾರಾಯಣ ದೇವರು ಕಣಕನ ಕಟ್ಟಂದು ತುಂಬ ದೊಡ್ಡ ಬೇರಾಂಡು ಬೇರಾದು ಮಸ್ತು ಲೋಡು ಮಲ್ತದ ಸೋರೇಶ್ವರ ಮಲ್ತೆ ಆ ಸಾಮಾನು ಕೊಡದು ಸತ್ಯನಾರಾಯಣ ಪೂಜೆನ ಬ್ರಾಹ್ಮಣೋತ್ತಮ ಕುರಿಯೆ ಪುಣ್ಯಮಯ ಸಂಕ್ರಮಣ ಪರ್ವಕಾಲಡು ಕೊಡ್ದು ಬಹಳ ಸಿರಿವಂತನ ಕಥೆನೆ ಈ ರಡ್ನೆ ಕಾಷ್ಟೆಯ ಕಥೆಡೆ ಬರ್ಕೊಂಡು ಕಣಕಮಾರನೆ ಮೂಜನೆ ಕಥೆಡೆ ಇಂಚನ ಅಂತ ಕೇಳಾಗ ಸಂಪತ್ತು ಬಂದಾಗ ಪೂಜೆ ಪುನಸ್ಕಾರ ಮಲ್ಪಿರ ಮನಸ್ಸು ಬಿರಬಿರ ಹಾಕೊಂಡು ಯಾಕಂಡಾಗ ಮೂಳಿಂಚಿನ ಕಂಡಗ ನನ್ನ ಕಾಸು ಜಿಪುಣ ತಾನ ಬಂದ ಕಾಸು ಖರ್ಚು ಮಲ್ಪಡ ಪಂಪಿನ ಆಸು ದುರಾಸೆ ಅವರ ಕಷ್ಟಪಡ ಒಂಜಿ ಕಥೆ ಬಂದು ರತ್ನಸಾರ ಪಂಪಿನ ಒಂಜಿ ರಾಜ್ಯಡು 2 ಜನ ವರ್ತಗಿರಿತೇವೆ ದಿನಾಲ ಇಂಚಿನ ಬೇರ ಕಂಡಗ ರತ್ನ ವಜ್ರ ವೈಡೂರ್ಯದ ಬೇರ ಎಲ್ಲ ಬೇರ ಮೆನೆತ್ತು ರತ್ನ ವಜ್ರ ವೈಡೂರ್ಯದ ಬೇರ ಇಂಚನೆ ಬಂತದೆ ಒಂಜಿ ದಿನ ಬೇರ ಮಲ್ಪೇರ ಪಂಡಗ ಒಂಜಿ ಭದ್ರಶೀಲ ಪಂಪಿನ ಕಡಲ್ದ ಬರಿಟ್ಟು ಒಂಜಿ ವ್ಯಾಪಾರಗೋಸ್ಕರ ದಿಯರು ಆ ಬೇರೆಗಳು ಬರ್ತದೆ ಎಡ್ಡೆ ವ್ಯಾಪಾರ ಒಂದು ಜನ ಅಪ್ಪಂಡ ಅವಳು ಒಂಜಿ ಅಂಗದ್ ಚಂದ್ರಗೇತು ಪಂಪಿನ ರಸು ಒಂಜಿ ಪೂಜೆನ ವೃತನ ಮಲ್ತಾ ಇದ್ದೇವೆ ಆಯ್ಕೆ ಸಂತತಿ ಜಾನೆ ಸಂತತಿ ಪ್ರಾಪ್ತಿ ಅಂಡ ಸತ್ಯಾಳ ಪೂಜೆ ಕೊರ್ಪೆ ಎಂದು ಬಂದಿತ್ತೆ ಆಯ್ಕೆ ಸಂತತಿ ಆತದ ಪೂಜೆನ ಕೊರಂದಿತ್ತೆ ಈ ಮಕ್ಕಳಿಗೆ ಸಂತತಿ ಇಜ್ಜಿ ಅರಸುಳ ಕೇಂದ್ರಿಗೆ ಈ ಕಡಲ್ದ ಬರಿಟ್ಟಿದ ನೀರು ಪೂಜೆ ಮಲ್ತೊಂದುಳ್ಳರು ಆಸ್ಥಾನ ಉಂಡು ಪ್ರಜಾವರ್ಗೊಂಡು ಓಡಿತ ಕಡಲ್ದ ಬರಿಟ್ಟು ತಂಗಾಳಿ ಬೇದಿನ ಸಂದರ್ಭ ಎಡ್ಡೆ ಪವಿತ್ರವಾದ ಸ್ಥಳ ಗಂಗೆ ಪರತೊಂದೊಳ್ಳಲು ಅವಳ ಆರುತನ ಮಲ್ಪಡು ಬಂದು ಪ್ರೀತಿ ಭಾವನೆ ಬಂತು ಹೆಂಗೆ ಸಂತತಿ ಇಜ್ಜಂಡು ಸಂತತಿದ ಉದ್ದೇಶವಾದಿಯಾದ ಸತ್ಯನಾರಾಯಣ ವೃತನು ಮಲ್ಪನಿ ಅಪಂಡ ಸಾಹುಕಾರ ಪಂಪಿಗೆ ಮಮ ಭಾರ್ಯ ಬಂಡ ಎನ್ನ ಬಡಿದಿ ಎಂಕಳಿಗೆ ಮದೆ ಹಲವು ವರ್ಷ ಸಂದುಕೊಂಡು ಎಂಕೆ ದೇವರ ಸಂಪತ್ತು ಕೊಡ್ತಾರೆ ಸೌಭಾಗ್ಯ ಕೊಡ್ತಾರೆ ಮಾತ ಬಡಿತನ ಕೊಡ್ತಾರೆ ಒಂಜಿ ಮನಸ್ಸಿಗೆ ಬೇಜಾರು ನಿಂಗೆ ಎಂಚ ಬಣ್ಣಗ ಎನ್ನ ಬಡದಿ ಲೀಲ ಆಯನ ಬಡದಿನ ಪುದರ ಲೀಲಾವತಿ ಇನಿ ಮುಟ್ಟಾಳ ಬಂಜಿನ ಆಳತ್ತಿಜ್ಜರು ಅವೊಂಜಿ ಎಂಗೆ ಸಂತತಿಜ್ಜಿಂದ ಪಂಪಿನ ಬೇಜಾರು ಮನಸ್ಸುಗೊಂಡು ಆ ಸಂತತಿನ ಕೊರಿಯರಂದ ಶ್ರೀಮನ್ನಾರಾಯಣ ದೇವರು ಕೊರಿಯಂದಾಂಡ ಆಳೆನ ತೊಟ್ಟಿಲು ಬಾಡ್ದು ತೂಕ ನಿಂಚಿತ್ತನ ಸಭಾ ಸಂದರ್ಭಡು
ಯಾನು ಸತ್ಯನಾರಾಯಣ ಪೂಜೆ ಕೊರ್ಪೆದೇವೇರೆ ಎಂದು ಪ್ರಾರ್ಥನೆ ಮಾಡ್ತಾರೆ. ಸಾವುಕಾರ ಅವಳು ಪ್ರಾರ್ಥನೆ ಮಾಡ್ತಾರೆ ಬ್ರಾಹ್ಮಣವ್ರಿಗೆ ತಿಳಿದು ಆ ಹಡಗಿನವಳು ಅಂತಾದು ರತ್ನಸಾರಗ ಪೋಯೆ ಏರು ಸಾವುಕಾರ ರತ್ನಸಾರಗ ಹೋದಾನಗ ತನ್ನ ಲೀಲಾವತಿಯ ಕೈಕು ಗೊರ್ಪೆ ಒಂದು ಸತ್ಯನಾರಾಯಣ ಪೂಜೆದ ಪ್ರಸಾದ ಭಕ್ತಿಡು ಪಡೆಯ ನೋಡು ಈ ಭಕ್ತಿಡು ಪಡೆದು ದೇವರ ನಂಗೆ ಸಂತದಿನ ಖಂಡಿತ ಕೊರುವರು ಪಡೆದು ಲೀಲಾವತಿನ ಕರಿಕೆ ಪ್ರಸಾದನ ಕೊರಿಯದು. ಆತನಗ ಲೀಲಾವತಿ ನವಮಾಸ ಕಳೆದು ಗರ್ಭ ಧರಿತಾಳೆ. 9 ತಿಂಗಳು 9 ದಿನ 9 ಗಳಿಗೆ ಒಂಜಿ ಪುಣ್ಣ ಬಾಲೆಗೆ ಜನ್ಮನ ಕೊರಿಯಾడు. ಆ ಬಾಲೆಗೆ ಜನ್ಮ ಕೊಂಡ ನನ್ನ ನಾಮಕರಣ ಮಲ್ಪಡುದು. ಎಂಚ ನಾಮಕರಣ ಮಲ್ಪಡು ಶ್ರೀಮನ್ನಾರಾಯಣ ದೇವರ ಕಲೆಡ್ದು ಪುಟ್ಟಿಂಚಿದ ಬಾಲೆ ಕಲಾವತಿ ಪಂಪಿನ ನಾಮಕರಣ ಮಲ್ತೇರು. ಆತನಗ ಮೂಳು ಪೂಜೆ ಕೊರ್ಪೆ ಅಂತ ಬಂದಿತ್ತಾರತ್ತ ಈ ಪೂಜೆನ ಮಲ್ಪಾಡವತ್ತ ಕಂಡನೆಡ ಬಡಿದ ನಮ್ಮ ಪೂಜೆ ಮಲ್ಪಡತ್ತ ಅಂದು ಆತನಗ ಪೂಜೆ ಮಲ್ಪಡ ಅಂದ ಬಂಡರಿಗೆ ಆತನಗ ನನ್ನ ಒಂತ ಖರ್ಚಾ ಪಂಡತ್ತ ಆಳೆ ಮದಿಮೆದ ಪಗ ಮಲ್ಪೋಯ ಅಂದ ಬಂಡೇರು. ಈ ನಮ್ಮ ಒಂಜಿ ಕ್ರಮ ಉಂಡು ಒಂಜಿ ದಾಲಾಂಡ ಒಂಜಿ ಇಂದ ತಪಗ ಒಂಜಿ
ಪಂಚಮ ವಿಶೇಷವಾದಂತಹ 5 ದಿನದ ಕಾರ್ಯಕ್ರಮವನ್ನು ಬಹಳ ವಿಜೃಂಭಣಾ ಪೂರ್ವಕವಾದ ಮಠಪಾದಕರು ಪಂಡಿತನ ಧ್ಯೇಯದ ಅವರ ಬಹಳ ಶ್ರಮಿಕವಾದಂತಹ ದೇವರ ಸಂಧಾನಗಳು ಕಾರ್ಯಕ್ರಮ ಹೊರಗಡೆ ಅನುಭವಿಸಿದ್ದಾರೆ. ಆಯ್ತಾ ವಿಶೇಷವಾದಂತಹ ಪೂರ್ವಾಭಿಯಾದಿ ಮೂಳು ಆಡಂಬರದ ಪೂಜೆ ದೇವರ ಕೊಡಲೇ ಪಂಪೇರ ದೇವರ ಬಹಳ ಮಲ್ಲ ಮಟ್ಟದ ಕೊಡಲೇ ಪಂಡ ದೇವರ ಪಂಪಿಗೆ ದಾಯಕನಾಗ ನಮ್ಮ ಎಕಡೆ ಪಂಪಿನ ಕಾರ್ತಿಕ ಪಂಡ ಈ ಕಷ್ಟ ಬತ್ತನ್ನ ಮಾತ್ರನಂತ ಸುಖತರವ ಪ್ರಾಪ್ತಿ ಆಗುವುದು ಕಷ್ಟ ಬತ್ತಿಗೆ ನನಗ ಸುಖತರವ ಪ್ರಾಪ್ತಿ ಆಗುದ ಖಂಡಿತವಾದ ಗೊತ್ತಾಗ ಸಾಧ್ಯತೆ ಐತಿ ಅಂಥದೊಂದು ಮಾತಿನ ಕೂಡ ನಮ್ಮ ಈ ಆಶ್ರಯಗಳಿಂದ ಮಾತಿನ ಕೂಡ ಭಗವದ್ ಭಕ್ತರಾವುಡು ಮೇಲ್ಕಾರರಾವುಡು ನಮ್ಮ ಇಲ್ಲಿ ಹೊಡೆಯೋಗಳು ಸಂಸಾರ ಗಣಪತಿ ಉದ್ಯೋಗ ವ್ಯವಹಾರ ಕ್ಷೇತ್ರದಲ್ಲಿ ಅವರು ಮಾದಕ ಮದ್ಯಪಾನ ಗಾಂಜಾ ಲೋಪದೋಷ ಬಲಿಯಾಗಬಂದಿ ನಮ್ಮ ಇಲ್ಲಿ ಸಮಸ್ಯೆಗಳು ಕೂಡ ಎಂಟೆಂಟು ರೀತಿಯಾದ ಕಾರ್ಯಕ್ರಮ ಸುಯೋಗದ ಭಗವಂತ ಅನುಗ್ರಹಿಸಿಕೊಳ್ಳುತ್ತಾನೆ ಅವರು ಭಜನಾ ಸಂಕೀರ್ತನೆ ಮತ್ತೊಂದು ಪೂರ್ಣಾಗ ಭಗವಂತನ ಆಶೀರ್ವಾದ ಅನುಗ್ರಹಿಸಿಕೊಡ್ಬೇಕು ಖಂಡಿತವಾಗಿ ಆ ರೀತಿಯಾದ ದೇವಸ್ಥಾನ ಹೊರಟು ಈ ಪೂಜೆ ಪುಷ್ಕಾರಾದಿ ಮಾತ ದೇವಸ್ಥಾನ ಮುಂಪಾರೆ ಅಂಥದವರ ಪ್ರಸನ್ನ ಕಾಲ ಹೊಂದಿದೆ. ಪ್ರಸನ್ನ ಕಾಲಡು ದೇವರಿಗೆ ನೈವೇದ್ಯ ಪೂಜೆ ಪುರಸ್ಕಾರಾದಿ ಅನ್ಬಿಟ್ಟು ದೇವರ ಸಂತೋಷಪುರ ಸಮಯ ಆ ಸಮಯ ದೇವರ ಅಕ್ಲಕ್ಲೆ ಕೋರ್ಟು ಕಚೇರಿ ವಾಣಿಜ್ಯ ಉದ್ಯೋಗ ಸೋಮನಾಥದೇವರ ಪಾದಾರವಿಂದಕ್ಕೆ ಗೋವಿಂದಾರಿ ಗೋವಿಂದ ಮಹಾಗಣದೇವರ ಪಾದಾರವಿಂದಕ್ಕೆ ಗೋವಿಂದಾರಿ ಗೋವಿಂದ ಹೊರಗಜ್ಜ ತುಳು ಆಸ್ತಮಿಯ ನಾಟಕ ಉತ್ತರ ಕೊಡಿ 19 ತಾರೀಕು ಸೋಮವಾರ ರಾತ್ರಿ 7 ಗಂಟೆಗೆ